MATERGLA SOLMEL MATERLENCHULLAR यानंतु सूपर लेसो Ninita ಈ ಒಂಜಿ ಹೊಸ ಬ್ಲಾಗ್ ಯಾನಿಕ್ಲೇನ ಲೆತನ್ ಕೊನೊಂದುಲ್ಲೆ ನಮ್ಮ ಕುಡ್ಲದ ಪನಂಬೂರು Avonduppuna ಅಂಚಿನ ಈ ಒಂಜಿ ಸರ್ಫಿಂಗ್ ಕಾಂಪಿಟಿಷನ್ ಆವೊಂದುಂಡು ನಿನಿ ತಾರೀಕು ಇತ್ತ 28 ಕೋಡೆಡ್ದಿಂಚಿ ಸ್ಟಾರ್ಟ್ ಆಗ್ತದೆ 27 28 29 ಒಂಜಿ ಮೂಜಿ ದಿನದ ಸರ್ಫಿಂಗ್ ಕಾಂಪಿಟಿಷನ್ ಸೊ ಯಾನ್ಲ ನಿನಿಮಂಟ ತೂತುಜಿ ಸರ್ಫಿಂಗ್ ಕಾಂಪಿಟಿಷನ್ ಆ ರೀತಿ ಆಪುಂಡು ಬೊಕ ಲಾಸ್ಟ್ ಟೈಮ್ ನಿಕ್ಲೇನ ಸಸಿತ್ಲು ಬೀಚಿಗೆ ಲೆತಂಗೊಂದಿತ್ತೆ ಬಟ್ ಅನ್ಫಾರ್ಚುನೇಟ್ಲಿ ಎಂಕ್ ಅಲ್ಪ ಎಂಕ್ ನಿಕ್ಲೆಗ್ ಸರ್ಫಿಂಗ್ ಅನ್ನು ತೋರಿಸ್ತಾರೆ ಎಂಕ್ಲ ತೋರಾಜಿ ಸೊ ನಿನಿ ಮುಲ್ಪ ಆವೊಂದುಂಡು ಪಂದ್ ಎಂಕ್ ಗೊತ್ತಾಯಿನ ತಕ್ಷಣ ಅಂತ ಬಿದ್ದಾರ್ದೆ ಫೈನಲಿ ನಮ್ಮ ಈ ಪನಂಬೂರ್ ಬೀಚ್ ದಂಚಿ ರೀಚ್ ಆಯ ಸೊ ನಿಮಗೆ ಮುಲ್ಪನೆ ತೂವೋಲಿ ವೆಲ್ಕಮ್ ಇಂಡಿಯನ್ ಓಪನ್ ಆಫ್ ಸರ್ಫಿಂಗ್ ಕರ್ನಾಟಕ ಸರ್ಫಿಂಗ್ ಫೆಸ್ಟಿವಲ್ ಪನಂಬೂರ್ ಬೀಚ್ ಸೊ ಇತ್ತ ಪನಂಬೂರ್ ಬೀಚ್ಗೆ ರೀಚ್ ಆಯ್ತೆ ಸೊ ಇತ್ತ ಅವೇ ಪನಂಬೂರ್ ಬೀಚ್ ದ ರೋಡ್ ಡೆಪೋ ಒಂದಿಲ್ಲ ಸೊ ಬಲಿ ಈ ಒಂಜಿ ಸರ್ಫಿಂಗ್ ಫೆಸ್ಟಿವಲ್ ನಮ್ಮಲ್ಲಿ ಎಕ್ಸ್ಪೀರಿಯನ್ಸ್ ಮಲ್ಪುಗ ಆ ರೀತಿ ನಮ್ಮ ಈ ಸರ್ಫರ್ಸ್ ನಕುಲು ಸರ್ಫ್ ಮಲ್ಪೇರ್ ಬಂದು ಏನೋ ನಿನಿಮಂಟ ವಿಡಿಯೋಡ್ ಮಾತ ಟಿವಿಡ್ ಮಾತ ತೂತೆ ಬಟ್ ರಿಯಲ್ ಲೈಫ್ ತೂತುಜಿ ಲಾಸ್ಟ್ ಟೈಮ್ ಸಸಿತ್ಲು ಬೀಚ್ಗೆ ಪೋದಿತ್ತ ಒಂಜಿ ಸರ್ಫಿಂಗ್ ದ ಸ್ಪಾಟ್ ಅದೇ ಬಟ್ ಅಲ್ಪ ಪೋನಾಗ ಅವು ಕಾಂಡದ ಪುರ್ತು ಮಾತ್ರ ಉಪ್ಪುನ್ ಬಂಡೇರು ಸೊ ಅಂಚ ಕುಲ್ಪೋನಾಗ ಆಲ್ಮೋಸ್ಟ್ ಬೈ ಆತು ಅಂಚ ತೂವರೆಗೆ ದಿಕ್ಕುಜಿ ಸೊ ಮುರಾಣಿ ದಿಂಚ ಮುಲ್ಪ ಒಂಜಿ ಸರ್ಫಿಂಗ್ ಉಂಡು ಬಂದು ಪೇಪರ್ ಓದಿಯೆ ಅಂಚ ಮುರಾಣಿ ದಿಂಚ ಮಸ್ತ್ ಎಕ್ಸೈಟೆಡ್ ಕಾತೊಂದಿತ್ತೆ ಸೊ ಕೋಡ ಬರ್ರಾಯ್ಜಿ ಒಂದಿತ್ತೆ ಸೆಕೆಂಡ್ ಡೇ ಎಲ್ಲ ಲಾಸ್ಟ್ ಡೇ ಸೊ ಈಗ ನಿನಿ ಬೈದೆ ಸೊ ಬಲೆ ತೂಕ ಒಲ್ತೊಲ್ತಿರ್ದು ಸರ್ಫರ್ಸ್ ಆಲ್ ಓವರ್ ಇಂಡಿಯಾದು ಬೈದೇರು ಆ್ಯಂಡ್ ಅಕುಲು ಆ ರೀತಿ ಒಂಜಿ ಸರ್ಫಿಂಗ್ ಮಲ್ಪೇರ್ ಪಂಪಿನ ನಿಕ್ಲೆಗೆ ನಿಂತ ಈ ಒಂಜಿ ವಿಡಿಯೋ ತೋರಿಸ್ಪವೆ ಸೊ ಬಲೆ ಹೋಯ್ ಬೇಗ ಯಾನಿತ್ತೆ ನಮ್ಮ ಈ ಪನಂಬೂರು ಬೀಚ್ದುಲೆ ಎಂಟರ್ ಒಂದುಲೆ ಸೊ ನಿಕುಲು ತೋಲಿ ನನ್ನ ಸುತ್ತಲೂ ಏತ್ ಕಲರ್ಫುಲ್ ಫ್ಲಾಗ್ಸ್ ಮಾತ ಪಾಡ್ದಿರಿ ಈ ಒಂದು ಸರ್ಫಿಂಗ್ ಫೆಸ್ಟಿವಲ್ಗೆ ಸೊ ಬಲೆ ಪೋಯ್ ಒಲ್ಪ ಇತ್ತ ಈ ಸರ್ಫಿಂಗ್ ಆ ಒಂದುಂಡು ಅಲ್ಪ ಏರನ್ಲ ಸರ್ಫರ್ಸ್ ನಕುಲು ತಿಕ್ಕಂಡು ಹಾಕಲ್ಲ ಒಂಜಿ ಎಕ್ಸ್ಪೀರಿಯನ್ಸ್ ಮಾತ ಕೇನ್ಗ ಪನಂಬೂರು ಬೀಚ್ ದಾನೆ ಸೈಟರ್ಡೇ ಉಂತೊಂದೆ ಮುಲ್ಪ ತೂವೋಲಿ ಏತ್ ಜನ ಮುಲ್ಪ ಎಂಜಾಯ್ ಮಾಡ್ತೊಂದುಲ್ಲೇರು ಈ ಬೀಚ್ ದ ವೇವ್ಸ್ ಗೊಬ್ಬಂದು ಸೊ ಮುಲ್ಪ ಒಲ್ಪ ಬಂದು ಎಂಟು ತೋಜೊಂದಿಜ್ಜಿ ಸರ್ಫಿಂಗ್ ಕಾಂಪಿಟೇಷನ್ ಆಗಿನ ಅಲ್ಲಿ ಮೂಲೆ ಕೆಲವರು ಪೋಂದುಲ್ಲೇರಲ್ಲೇ ಸರ್ಫರ್ಸ್ ನಕುಲಕನ ಸರ್ಫಿಂಗ್ ದಾದಾ ಪೇರ್ ಅಂತ ಗೊತ್ತಿದೆ ಸರ್ಫಿಂಗ್ ದ ಪ್ಯಾಡ್ ಬಂತ ಸೊ ಅವೇನು ಪತ್ತೊಂದು ಪೋಂದುಲ್ಲೇರು ಆರ್ಲ ಸರ್ಫರ್ ಲಾಕ ತೋಜುವೇರು ಅಲ್ಪ ಓಲ ಮೈಕದ ಮಾತ ಸೌಂಡ್ ಮಾತ ಕೇನೊಂದುಂಡು ಮೇ ಬಿ ಕಾಂಪಿಟೇಷನ್ ಆ ಸೈಡ್ ಉಂಡುಂಡ ಅಂದರೆ ಮಸ್ತ್ ಜನಕುಲ್ ಮಾತ ಉಂಟುಂದೆ ಮಂಚಿ ಹೋಯ್ ತೂಕ ನೀರ್ದ ವೇವ್ ಭಾರಿ ಜೋರುಂಡು ಸ್ವಲ್ಪ ಒಂದೇರ ಸರ್ಫರ್ ಸರ್ಫಿಂಗ್ ಮಾಡ್ತೊಂದುಂಡು ನಿಕ್ಲೆಗೆ ಅಂತ ತೋರಿಸ್ತವೆ
ಟಾಪ್ ಸ್ಟೂಡೆಂಟ್ ಮಗ ಒಬ್ಬರು ವಾಪ್ಲೇಸ್ ಉಂಟು ನಮ್ಮ ಕುಡ್ಲಾಡಿಗೆ ಕುಡ್ಲಾಡಿ ಮಾತ್ರ ಪನಂಬೂರ್ ಸರೌಂಡಿಂಗ್ಸ್ ತುಂಬಾ ಚೆನ್ನಾಗಿ ಇಚ್ಛಾ ಫ್ರೆಂಡ್ಸ್ ಅಂತ ಬಸೊಟ್ಟಿಗೆ ಬೈಕ್ ಮಗ ಕೊಡೆ ಮಾತದಲ್ಲ ವರ್ಷ ಹತ್ರ ನಡೆಯದೇವು ಮಗ ದಾದ ಅಂತಾರೆ ದೊಂಬುಲ ಉಂಟು ಜನ ಬರ್ತಲ ಕರ ಬರ್ತಾರೆ ದಾದ ಅಂತಾರೆ ಚೆನ್ನಾಗಿ ಸೊ ಈ ಕಲ ಚಾನಲ್ ತಗೋದಾರು ಬಲೆ ವರ್ಲ್ಡ್ ತೂಕ ಬಂತು ಇನ್ನು ಮಾತೆಲ್ಲ ಬಲೆ ಬೀಚ್ ತೂಕ ಬಂದು ಒಟ್ಟಿಗೆ ಅಂತ ರೆಡಿ 1 2 3 ಸ್ಟಾರ್ಟ್ ಬಲೆ ಬೀಚ್ ತೂಕ ಪನಂಬೂರ್ ಬೀಚ್ ದ ವೆದರ್ ಎಂಜಾಯ್ ಮಲ್ಪರ ಬೆಳಿತಾರೆ ಸೊ ನಿಗುಲ್ಲ ಇಂಚೆನೆ ಕಲ್ ನಾ ಫ್ರೀ ಟೈಮ್ ಬಲೆ ಬೀಚ್ ನಮ್ಮ ಕುಡ್ಲಾಗ ನಮಗೊಂದು ಅಡ್ವಾಂಟೇಜ್ ಆದ ಪಂಡ ನಮ್ಮ ಇಲ್ಲ ಕೈತಲಿದ್ರೆ ಈ ಒಂಜಿ ಬೀಚ್ ಮಾತು ಸೊ ನಿಗೆ ಫುಲ್ ಪ್ಯಾಮ್ ಬೈದ ಪನಂಬೂರ್ ಬೀಚ್ ನಿಕ್ಲೆಗ್ ಒಂಜಿ ಸರ್ಫಿಂಗ್ ಕಾಂಪಿಟೇಷನ್ ತೋರಿಸ್ಬೇರೆ ಅನ್ಫಾರ್ಚುನೇಟ್ಲಿ ಕೇರಳ ಸರ್ಫಿಂಗ್ ದ ಕಾಂಪಿಟೇಷನ್ ಪಾರ್ಟಿಸಿಪೇಟ್ ಮಾಡ್ತಾರೆ ಪ್ಲೇಯರ್ಸ್ ತಗೊಂಡು ಪಾತೆ ಪರಾಯ್ಜಿ ಸೊ ನೆಕ್ಸ್ಟ್ ಟೈಮ್ ಫ್ಯೂಚರ್ ಮೀನ್ ಏರೆಲ್ಲ ಸರ್ಫರ್ಸ್ ನಾವು ಲೈಕ್ ಟಿಕೆಟ್ ಆಗಲ್ದ ಈ ಸರ್ಫಿಂಗ್ ಕಾಂಪಿಟೇಷನ್ ರೂಲ್ಸ್ ಆ ರೀತಿ ಹೋಗ್ಬೇರೆ ಐದು ಟ್ರಿಕ್ಸ್ ಮತ್ತು ದಾದ ಬಂತು ಕೇಂದ್ರ ತೋರ್ಸ್ ಮಾಡ್ಕೊಂಡು ಸೊ ನಿಮಿತ್ತ ಈ ಬ್ಲಾಗ್ ಇದೇ ಗೇಮ್ ಗೊತ್ತಿಲ್ಲ ಅಂಟಿಲ್ ದೆನ್ ಟಾಟಾ ಬಾಯ್ ಬಾಯ್ ನಮ್ಮ ಕುಡ್ಲದ ಪನಂಬೂರ್ ಬೀಚ್